ಮೂಲು ನಲಿಪುನ ನಲಿಕೆ ಕನ್ಯಾಪು ನಲಿಪುನಕ್ಲು ಶ್ರೀ ಆದಿಶಕ್ತಿ ಜಾನಪದ ಕಲಾ ತಂಡ ಕುಮ್ರಾಜ ಕನ್ಯಾಪು ಸುಗ್ಗಿ ತಿಂಗಳು ನಲಿಪುನ ಒಂಜಿ ನಲಿಕೆ ಸುಗ್ಗಿ ತಿಂಗಳು ಪಂಡ ಸುಗ್ಗಿದ ಬುಳೆ ಕೊಯ್ದು ಅರಿಬಾರು ನಿಲ್ಕದು ತುಳುನಾಡಿಡಿ ಒಯ್ಕುಲ ಕೊರತದಾಂತೆ ಮೆರಪುನ ಕಾಲ ಈ ತಿಂಗಳುಡೆ ಚೆನ್ನು ನಲಿಕೆ ಪಿಲಿಪಂಜಿ ನಲಿಕೆ ಕರಂಗೋಲದ ಲೆಕ್ಕನೆ ತುಳುನಾಡು ರಾತ್ರದ ಪೊರ್ತುಲು ಬರ್ಪುನ ಒಂಜಿ ನಲಿಕೆ ಕನ್ಯಾಪು ಸತ್ಯದಪ್ಪೆ ಸೀರಿ ಚೆನ್ನು ಇತ್ತಿ ಲೆಕ್ಕ ಕನ್ಯಾಪು ಆದುಲ್ಲಲು ತನ್ನ ಜಾತಿನ ಕಾಪುನ ಸತ್ಯದ ಮಗಲು ಪಂಡದು ಕನ್ಯಾಪುನ ಕಟ್ಟೊಂದು ನಲಿಕೆ ದಕ್ಲು ಮಾಯಿ ಸುಗ್ಗಿಡು ಊರೂರು ತಿರ್ಗೊಂದು ಕನ್ಯಾಪು ನಲಿಕೆ ತೋಜಾವೆರು ಗಟ್ಟಡು ಪುಟ್ಟನ ಕನ್ಯಾಪು ಸೋಮನಾಥ ದೇಬೇರಿಗೆ ಪರಕೆ ಪಾಡಿರೆಂದು ಗಟ್ಟ ಜತ್ತದು ತುಳುನಾಡುಗು ಬರ್ಪುನ ಕತೆ ಕನ್ಯಾಪು ನಲಿಕೆ ಎಡು ತೋಜುಂಡು ಮಾಯದ ಪುಣ್ಣಮೆಡು ಊರುಗು ಜತ್ತನ ಕನ್ಯಾಪು ಸುಗ್ಗಿದ ತಿಂಗಳು ತೀರ್ಥಮಿಯರೆ ಪೋಪಲು ಪಿರಾಕದ ಕಾಲಡು ನಲಿಕೆ ದಕ್ಲೆ ಗೊಂಜಿ ಗತಿದಾಂತಿನ ಪೊಣ್ಣು ಬಾಲೆ ತಿಕ್ಕುವಲು ನಲಿಕೆ ದಕ್ಲನ ಕೂಟಗು ಬರ್ಪೆಂದು ಪನ್ಪುನ ಆಲೆನ ಮೂಲನು ಅಕ್ಲು ಕೇನಗ ಅಪ್ಪೆ ಅಮ್ಮೆ ಕೂಡು ಕುಟುಂಬ ದಾಂತಿನ ಆಲೆನು ಸಂಕಬಾಲೆ ಒಂಜಿ ಕಾತದು ಸಾಂಕಣಿಗೆ ಅಂಚಾದು ಆಲೆಗೆ ಕಾವೇರಮ್ಮ ಪಂಡದಲ ಲೆಪ್ಪುವೇರು ಗತಿದಾಂತಿನ ಆಲೆನ ನಲಿಕೆ ದಕ್ಲು ಒಪ್ಪ ಪುಟ್ಟಿ ತಂಗಡಿ ಲೆಕ್ಕ ಪೊರ್ಲುಡು ಸಾಂಕುವೇರು ಕನ್ಯಾಪುಗು 7 ವರ್ಷ ಆನಗ ಆಲು ಪನ್ಪಲು ಎಂಕು ತುಳು ರಾಜ ತೂವಡು ತುಳುನಾಡುಗು ಪೋವಡು ಅಂಚಾದು ತುಳುನಾಡುಗು ಪೋವಡು ಅಂದ ಪೊನ್ನಾಯಿನ ಎಂಕು ಮೇಯ್ನೆಲಿಕೆ ಬಂಗಾರದ ಪದ್ದೆ ಇದು ಪೋವಡು ಐಕ್ ಪೆತ್ತದ ದೇರದ ಹತ್ತು ಬಂಗಾರು ಎರ್ಮೆದ ದೇರದ ಹತ್ತು ಬೊಳ್ಳಿದ ಓಲೆ ಬಳೆ ಕಾಜಿ ಗೆಜ್ಜೆ ಮೂಂಕುತಿ ಮಲ್ಪಾವಡು ಅಂಚ ಕನ್ಯಾಪುನ ಆಸದ ಲೆಕ್ಕ ಪದ್ದೆ ತುತ್ತೈತನು ಮಲ್ಪಾವೇರು ಒಂಜಿ ಪಗೆಲು ಆಲು ಸುದೆಟ್ಟು ಮೀನಗ ಪೊಂಜವು ಅಪ್ಪಲು ಆಡೆ ಮುಟ್ಟ ಪೊರ್ಲುಡು ಸಾಂಕನಕ್ಲೇನು ಬುಡ್ದು ಪೋಯರೆ ಮನಸ್ಸು ಬರಂದಿನ ಕನ್ಯಾಪು ತುಳುನಾಡುಗು ಬನ್ನಗ ನಿಕ್ಲುಲ ಎನ್ನೊಟ್ಟುಗು ಬರುಡುಂದು ಪನ್ಪಲು ಅಲ್ಪ ಎನ್ನ ಕತೆ ಪನೊಂದು ಇಲ್ಲಿಗೆ ಪೋದು ನಲಿತದು ತಿಕ್ಕನ ಪಡಿಟ್ಟು ನಮಕ್ ಪೊರ್ಲುಡೆ ಬದುಕೊಲಿಂದು ಪನ್ಪಲು ಅಂಚ ತನ್ನನ್ನು ಸಾಂಕನ ನಲಿಕೆದಕ್ಲೊಟ್ಟುಗು ಸಂಪಾಜೆಗೆ ಎತ್ತನಗ ಸೋಮನಾಥ ದೇವರಿಗೆ ಬಂಗಾರದ ಬಜ್ಜಿದ ಕೀಲೆ ಬೊಳ್ಳಿದ ಸೂಡಿ ಬಚ್ಚಿರೆ ಪರಕೆ ಪಂಡಿನವು ಬಾಕಿ ಉಂಡು ಅವೇನು ಕೊನೆಯರ ಒಂಜಿ ಬೆದರುಡು 7 ತೊಟ್ಟಿಲ್ಡು ಮಲ್ಪಾದು ಬಂಗಾರದ ಬಲ್ಲಡು ಮುತ್ತದ ದಂಡಿಗೆಡು ತೊಟ್ಟಿಲ್ಡು ಪಾಡ್ದು ಅವೇನು ಬಡ್ಕಾಯಿ ಸೋಮನಾಥ ದೇವರಿಗೆ ಪಾದಗೊಪ್ಪಿಸಾದು ತುಳುನಾಡುಗು ಬನ್ನಗ ಕಾಡ ಕೊರಗೆ ಒರಿ ತಿಕ್ಕುವೆ ಆಯೆ ಕನ್ಯಾಪುಡ ಪನ್ಪೆ ಸತ್ಯಡೆ ಪುಟ್ಟದು ಸೌದಡೆ ಬಳತನ ಕನ್ಯಾಪು ಯಾಲ್ಲ ನಿನ್ನೊಟ್ಟಿಗೆ ಬರ್ಪೆ ತುಳು ಜಾನುಕ್ಲೆಗೆ ಬೆನ್ನಿ ಕಂಡಗು ನೀರು ಬುಡುಪುನೆ ಕಂಡ ಕಾಪುನ ಕೋರ್ದ ಕಟ್ಟ ಇಂಚ ಪೂರ ಬೇಲೆ ಮಲ್ಪು ಎಂದು ಪನ್ನಗ ಕನ್ಯಾಪು ಪನ್ಪಲು ಆಂಡ್ ಈಲ ಎನ್ನೊಟ್ಟಿಗೆ ಬಲ ಕನ್ಯಾಪು ಕಾಡಕೊರಗನ ಲೆತ್ತೊಂದು ಪೋಪಲು ಅಂಚ ಕನ್ಯಾಪು ನಲಿಕೆ ದೊಟ್ಟುಗು ಕಾಡಕೊರಗೆಲ ಉಲ್ಲೆ ಕನ್ಯಾಪು ನಲಿಕೆ ಕೈದಾನಗ ಕಾಡಕೊರಗನ ನಲಿಕೆ ಸುರಾಪುಂಡು ಕನ್ಯಾಪು ಪಾರ್ವತಿನ ಅಂಶದ ಆಯನಿಡ್ದಾದ ಆಲೆನೊಟ್ಟುಗು ಈಶ್ವರ ದೇವರು ಕೊರಗೆ ರೂಪಡು ಬರ್ಪೆ ಪನ್ಪ ನಂಬಿಕೆ ಕನ್ಯಾಪುನು ಆನ್ಲೆ ಏಸಪಾಡ್ದು ಕಟ್ಟುವೆರು ಇತ್ತೆ ಶ್ರೀ ಆದಿಶಕ್ತಿ ಜಾನಪದ ಕಲಾ ತಂಡ ಮುಕ್ಲು ಮೂಲು ಕುಂಡ ಕನ್ಯಾಪು ನಲಿಕೆ ತೋಜಾವೇರು ಕನ್ಯಾಪು ಅದು ಹೇಮಂತ್ ಕೊರಗೆ ಅದು ಗಣೇಶ್ ನಲಿಪುವೇರು ಮಾತಿರಲ್ಲ ಸೊಲ್ಮೆ
మదిమలైన పొడో ఏను తులడుగు ఎంచపోలే తిరుమజాడు పంతి మూడుండు దాయరుమ్మ పంతి మేయ ఈరతికే బలపడితే ఏనుదనడు ఈరతికే బలపడితే ఏనుదనడు రే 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 ಬೋಡಾದ ಬಂಡ ಹೊರಗಡೆ ಆ